ಈರ್ನ ಒಂಜಿ ನೆತ್ತ fitness the secret ದಾಯ್ತು ಪಂಡ ಐತೆ 5 ವರ್ಷ ಆಂಡ್ ಬರೊಂದುಲ್ಲಾರ್ ಮೆಡ್ಲ್ ಆವೊಂದು ಆವಡ್ ನನಾತ್ ಮೆಡ್ಲ್ ಆವಡ್ ದೇವರ ದಯೆಟ್ ಫಿಟ್ನೆಸ್ ಸೀಕ್ರೆಟ್ ಜವನೆರೆಗ್ ಇತ್ತೆ ಆನಂದಣ್ಣ ಲೆಕ್ಕ ಆವಡ್ ಪಂದ್ ಮಸ್ತ್ ಜನ ಪನ್ಪೆರ್ ಕೇಂಡ ಎಂಕ್ಲೆ ಆನಂದಣ್ಣ ಲೆಕ್ಕ ಏರುಗಿಡವರು ಆರ್ ಲೆಕ್ಕ ಆವಡ್ ಪಂದ್ ಅಕ್ಲು ದಾತ ಫಾಲೋ ಮಲ್ಪೊಡು ದಾಯ್ತ ಮಲ್ಪೊಡು ಯಾನ್ ಎಲ್ಲಿಡೆ ಸುರು ಮಲ್ತೆ ಬೇಲೆ ಯಾನ್ ಪ್ರತಿ ಒಂಜಿಲ ಬೇಲೆ ಅಂತೆ ಕಲ್ಲಲ್ ಒಡುಗುಲ ಪೋಂತೆ ತಿಮ್ಮಾರ್ ಬೇಲೆಲ ಪೋಂತೆ ಸಾಗೋಲ್ದ ಬೇಲೆಲ ಮಲ್ಪೆ ಯಾನ್ ಪ್ರತಿ ಒಂಜಿಲ ಸಾಗೋಲ್ದ ಆಪುಜಿ ಪ್ರತಿ ಒಂಜಿಲ ಬೇಲೆ ಫುಡ್ ಎಂಕ್ ಏನೆ ಬೋಡವು ಮಾತ್ರ ಫುಡ್ ಬೊಕ ನಮ್ಮ ಜವನಡಪ್ಪ ಸೇರೊಂದು ಓಲ್ಲ ಮತ ಒಂದು ಮತ ಓಲ್ಲ ಪೋಪುಜಿ ಡಿನ್ನರ್ ಗಿನ್ನರ್ ಹಾಕಿ ಹೋಗ್ ನಮ್ಮನೇನ ಫುಡ್ ನಾವ್ ತಿನ್ಕೊಂಡು ಬರ್ಪು ಅದು ದುಮ್ಮದ ಪರೊಂದಿತ್ತೆ ಪರ್ಪುನ ಬೂತು ಕೆಲ ವರ್ಷ ಪರೊಂದಿಪ್ಪುನ ನನ್ನ ವರನ್ನೇ ಆಯ್ಜೆ ನನ್ನ ಪಾರ 7 ದಿನ ರಿಜೆಕ್ಟ್ ನನ್ನ ಬಂದೆ ಅಲ್ಪ can ಕೂಡ ಸುರು ಬಂದ ಪಾರ ಪೊರ್ತು ಕೂಡ ದಾಯಕ ಆಪುಜಿ ಮಾನದ ಕೂಡ ಏನ್ ಬರ್ತನೆ ಚಾಲೆಂಜ್ ಚಾಲೆಂಜ್ ಬರ್ತದೆ ಅಂಚ ಕೂಡ ಅಲೈತೆ ದೇವದಟ್ಟಿ ತುಂಬ ಪಾರ ಬೊಕ್ಕ ಐಕ್ ಮಾತ ಯೋಗ ಬೋರ್ಡ್ ಮಾತಲ ಆಪುಜಿ ಬೊಕ್ಕ ಒಂಜಿ ಎರುಗಿಡವನೆ ಬಾರಿ ಒಂಜಿ ಶಿಸ್ತುಡು ಮನುಷ್ಯಲ ಕಾರಣ ಒಂಜಿ ದೇವರೇ ಸರಿಯಾದ ಬೋರ್ಡ್ ನಮ್ಮ ಬೊಕ್ಕ ಡೋಂಗಿ ಬೊಕ್ಕ ಮೋಸ ಗೀಸ ಮಲ್ಪರಲ್ಲಿ ಏರಗಲ ಈ ಬಾಯಿ ಬರ ನೇರುಟೈನ ಒಂದೆ ಡೋಂಗಿ ಮಲ್ತದ ಏರು ಗಿಡ ಅದನ್ನೇ ಬರ್ಕತ್ತ ಆಪುಜಿ ಏರ್ಲ ಯಾನ್ಲಾಡು ಡೋಂಗಿ ಮಲ್ತದ ಏರು ಗಿಡ ಅಲ್ಲಿ ಬಾಯಿ ಬರ ನಮ್ಮ ಯಾನ ಏನು ಈ ತೋರ್ಸಲ ಏರು ಗಿಡ ನೀನು ಬಂಡೆ ಯಾನ ದುಡ್ಡು ಗಾತ್ರ ಇದು ಉಂಟು ಬಾಯಿ ಕಿತ್ತಿ ಯಾನು ದುಡ್ಡು ಮಲ್ಪನೆ ಮಲ್ಪ ದುಡ್ಡುಗೋಸ್ಕರ ಯಾನು ಇರುವ ಗಿಡ ಆತಿ ಅಪ್ಪ ಎಂಗ 100 ರೂಪಾಯಿ 50 ರೂಪಾಯಿ ಯಾನು ಏರು ಗಿಡ ಆತಿ ಸೊರಟು ಲಾಡಿದ ಏರು ಗಿಡ ಅನ್ನಾಕ 100 ರೂಪಾಯಿ ಕೊರಂತೆ ಅವಳ ಅವರ ದುಡ್ಡು ಕೊರಂದೆಲ್ಲ ಪೋಂತೆ 30 ರೂಪಾಯಿ ಬಸ್ ಕೊರಂತೆ ತುಮ್ಮನ ಪೋರ ಅಂಚ ಗಿಡ ಅದೇ ದುಡ್ಡುಗೆ ಯಾನ್ ಪೋತಿ ಬೊಕ್ಕೋರಿಯಾಗ ಏರೆಲ್ಲ ಒಂಜಿ ನೆರ್ಪು ನಾವು ಮತ್ತೆ ನೆರ್ರವಲ್ಲಿ ಬೊಕ್ಕೋರಿ ಒಂಜಿ ಪ್ರಾಯದಾರ ಒಂಜಿ ಅಂಚ ತುಮಾರ ಇಂಚ ಗಿಡ ಬಂದ ನಾಂದು ಬನ್ಪು ಆ ಪಿರಾಯ್ಕ್ ಉತ್ತರ ಕೊರಾಲಿ ಅಂಚ ಧರ್ಮ ಉಡುಪೋಡು ದೇವರ ಸರಿಯಾದ ಜನಕುಲ ಮಾತ ನಂಗೆ ಆಶೀರ್ವಾದ ಬೋಡು ಆ ಒಂಜಿ ಎರುಗಿಡ ಮಾರ ಪಾತ್ರ ಮಾತ ಖುಷಿ ಆಪುಂಡು ಬೊಕ್ಕ ಒಂಜಿ ರಡ್ಡು ಮೆಡ್ಲ ಬೊಕ್ಕ ಆಯನ ಮಲೆ ತೂಪುನ ಅವು ಮಾತ ಮಲ್ಪರಾಲಿ ಏಪಲ್ ಮಂಜೊಟ್ಟಿಡಾಡು ಇಂಚಲ ಯಾನ ಆಯನ ಆಜಂತ ಎರುಗಿಡ ಆಯನೊಟ್ಟು ಎಮ್ಮೆನೊಟ್ಟು ಅವು ತೋಜ್ಬಾರನೆ ಅಲ್ಲಿ ನಮ್ಮ ಧರ್ಮ ಆಯನ ತಿತ್ತಂಡ ಅವು ಎಡ್ಡೆ ದೇವರ ದಯಪ್ಪು ನೇಪೋಗಲ ಬೊಕ್ಕ ನಮಕ್ ಇಲ್ಲದ ಇಲ್ಲದಾಗಲ ಅದೇ ಒಂದು ಆಶೀರ್ವಾದ ಬೋಡು ಅಪ್ಪ ಅಮ್ಮ ಏರು ಇಲ್ಲ ಇಲ್ಲ ಪೂರ ನಂಗೆ ಆಶೀರ್ವಾದ ಬೋಡು ನಮ್ಮನ್ನ ಊರ್ದಾಗಲ್ಲ ನಮ್ಮನ ಊರ್ದ ದೇವದೇವರು ನಮ್ಮ ನಮ್ಮನ ಸತ್ಯ ಅಲ್ಲ ಪೂರ ಏನಂತೀನಿ ಏನು ಮಂಡೆ ಎಂಗಲ ಊರ್ದ ದೇವದೇವರನ್ನ ಆಶೀರ್ವಾದ ಎಂಗಲ ಇಲ್ಲದಾಗಲ್ಲ ಊರ್ದಾಗಲ್ಲ ಮಸ್ತ್ ಎಂಕ್ ಆಶೀರ್ವಾದ ಎಲ್ಲ ಉಂಡು ಅಂತ ಯಾರು ನಮ್ಮದನ್ನ ಸತ್ಯ ಎಲ್ಲ ಹೆಂಗೆ ಕೈ ಬಿಡ್ತಿ ಇದ ಉಂಟು ನಮ್ಮ ಅವನ್ ಬಿಟ್ಟು ಹೋಗ್ಲಜ್ಜಿ ಈ ವರ್ಷ ಗಿಡ ಏರು ನಾನು ಏರನ್ನು ಡೋಂಗಿ ಮಂತಿ ನಾನು ಇರು ಗಿಡ ನನ್ನಲ್ಲ ತಿನ್ನಂಕಂಚಿನ ಹೋದ ಬೊಡ್ಚಿ ಈತ ಕೊರ್ಪಂಡೆ ನಾನು ಗಿಡ ನಾವು ಎನ್ನ ಬಾಯಿಡ್ ಹೋಯ್ತಿ ಅಂಚೆ ಇದು 30 ವರ್ಷ ಮುಟ್ಟಲೆ ನಾನು ದನಿಕಲ್ ಒಟ್ಟು ಏವ್ಲು ಇದ ಮುಟ್ಟಲೆ ಏರ್ನ ಇರುಲ್ಲ ಗಿಡ ಆರ್ನೊಟ್ಟಿ ನನ್ನ ಬುಂಡ ಏರು ಗಿಡ ಅರಜ್ಜಿ ಬೇತೆ ಖಂಡಿತ ನಾನು ಒಂಜಿ ಪ್ರಾಯತೊಂಡು ತೂ ಹೊಡ್ತೆ ನನ್ನ ಬಲ್ಲದ ಮಲ್ಲ ಆಯ್ಬಕ್ಕ ತೀರ್ಜಿಂದ ಒಂಜಿ ಅಡ್ಡ ಬಲ ಕನಪಲ ಗಿಡ ಉಂಟು ಅವು ಏಪಂದೆ ಪನ್ಪುಜಿ ಯಾನತ್ತೆ ಅವು ಈ ಕಮ್ರಾಡ್ಲ ಉಂಟಾರ ಅಡ್ಡಿಲ್ಲ ಅಡ್ಡ ಬಲ ಕನಪಲ ಪ್ರಯತ್ನ ಮಲ್ತಾರ ಪಂಡಿತ ಐಕೋರ ಕುದಿಟ್ಟು ಬರ ಪೋಪುನ ಅಂಚೆ ಯಾನ್ ಡೈರೆಕ್ಟ್ ಉಂಟು ಧೈರ್ಯ ಎತ್ತನ ಮಾತ್ರ ಧೈರ್ಯ ಬೋಡು ಕನಪಲ ಇಲ್ಲ ನಮ್ಮ ಪನಂದೆಲ್ಲ ಉಂಟಾರ ಅಡ್ಡಿಲ್ಲ ನಮ್ಮ ಐಕ್ ಪನ್ರಾಜ್ ಪಂಡಿ ಬಗ್ಗ ಮಲ್ತ ತೋಜೋಳ ನಾವು ರೆಡಿ ಕನಪಲ ರೆಡಿ ಅಡ್ಡ ಬಲ ಆಪುಜಿ ಉಂಡದ ತೋರು ಮಾತ ವಿಭಾಗಗಳ ಗಿಡ ಊರ ಗಿಡ ಕಂಡ ಜನಕುಲ ಒಂಜಿ ರಡ್ಡಿ ಜನ ಪಂತೇರೆ ಈ ಏಪಗೆ ಅಂದು ಅದನ್ನ ಕಣ್ಣೆದ್ರೆ ಹೆಂಗ್ ಉಂಡು ಉಂತು ತೋಜ್ಪ ಕನಪಲ ಒರೇ ಪಂತೆ ಎಟ್ಟೆ ಜನಕ್ಕೆ ಏನ ಜನ ಎಂಜಿನ ಆಪುಣ ಆಪುಣ ಜನ ಬೊಕ್ಕ ತೂಪ ಅಂತ ವಾರ ಉಂತುದ ಜಂಟ ಎಲ್ಲಿ ಪನಾರ ಉಂಟು ಏರನ್ನು ಮಾತ್ರ ಪನ್ಪುಜ ಅವೇ ಜಂಟ ಪನಾರ ಉಂಟು ಒಂದು ಲಂಚನೆ ಆತನು ನಾನು ರಿಜೆಕ್ಟ್ ಅಂದ್ರೆ ನನ್ನ ಆಪನೇಜ್ ಗಿಡ ಅಂದ ಬಲ್ಲದ ರಡ್ಡು ವರ್ಷ ಉಂತೆ ಅದೇ ನಾನು ಆಪುಜಿ ಬಂದದ್ದು ಆಯ್ಜಿ ಬಂಡೆ ಎತ್ತೋ ಜನ ಬಂತೇನೆ ನನ್ನ ಊರ್ಲ ಬಂತೇರು ಬೇತಲ್ಲ ನನ್ನ ಆಯ್ನೇಜಿ ನನ್ನ ಆಯ್ ಪೀರ ಕಮಲ ಬರ್ಬಲಾಗ ಇಜ್ಜಿ ಆಪುನ ಜೊತೆ ಒಂದು 2 ವರ್ಷ ಮನೆ ಬಂದ ಕುಲ್ಲಿ ಇಲ್ಲಾಡು ಹೆಂಗ್ ಕೇರಳ ಖರ್ಚು ಮಾಡ್ತೀರಿ ಏರ್ಲ ಯಾನು ಸ್ವಂತ ಬೆಂದದ್ದು ಎನ್ನ ಇಲ್ಲದಾಗಲಿ ಹೆಂಗ್ ಖರ್ಚು ಮಾಡ್ತದ್ದು ಇದು ಈ ತೆತ್ತನೆ ಎನ್ನ ಇಲ್ಲದಾಗಲಿ ಬೊಕ್ಕ ಕೆಲ ಮತ ಮೈಕೊಳ್ಳ ಬಂತೇರು ನಾವು ಕಾರ್ಯ ಸಂಜೀವನ ಸರಿ ಮಾಡ್ತಾನ ಆಯ್ ಸರಿ ಕಾರ್ಯ ಸಂಜೀವನ ಸರಿ ಮಾಡ್ತಾನ ಹತ್ತು ಏರು ಸರಿ ಮಾಡ್ತಾನ ಹತ್ತು ಯಾನ್ ಎನ್ನಾತ ಯಾರು ಸರಿ ಮಾಡ್ತಾನೆ ಯಾನ ಖರ್ಚು ಮಾಡ್ತದ್ದು ಸರಿಯಾದ ಆಪುಜಿ ಬಂದು ಕುದಿ ಗಿಡ ಆಯ್ತು ಏರ್ನ ಕುದಿ ಗಿಡ ಕುದಿ ಒಂದು ಆಪುಜಿ ಬಂದ ಇರ್ತದೆ ಹುಷಾರಾಯ್ತು ಕುಡಾರ ಅಲ್ಪ ರೆಂಜಾಲ ಕುದಿ ಒಂದೇ ಏರು ಉಂಡಾತೆ ಎಂಗ್ ಕುದುರೆ ದೇವರು ಏನು ಮೂಲ ಕುದಿ ಗಿಡ ಬೇ ಒಡೆ ರೆಂಜ ಅಂದೆ ಮೀಯಾರು ಅಂತ ಕಾರ್ಯ ಸಂಜೀವನ ಬತ್ತಿತ್ತೇರು ತುವಾರ ಮೇ ಪಾರ್ವನ ತುವಾರ ಹೊರ ಕೋಟಿತ್ತ ಅಂಚೆ ಪಾರ್ನ ತೂತು ಕೂಡ ಬೊಕ್ಕೊಂದಿನ ಬಂದೆ ಎನ್ನ ಅವರ ಗಿಡವಲೆ ಅಂದು ನಾವು ಗಿಡ ಬಂದು ಅಂಚೆ ಆರ್ನ ಕುದಿ ಗಿಡ ಅದು ಆರ್ನ ಬಲ್ಲದ ಮಲ್ಲ ಗಿಡ ಅದು ಆರೆ ಕೊಂಚ ಆಜಿ ಮೇಟ್ ಮಲ್ದು ಕೊಟ್ಟೆ ಬಲ್ಲದ ಮಲ್ಲ ಗಿಡ ಆರ್ನವರ ಗಿಡ ಅಲ್ತ ಹುಷಾರ ಅದು ಅಲ್ತು ಬೊಕ್ಕ ಕಾರ್ಯದವ್ರ ಗಿಡ ಅನ್ನಕ ಎಂಗಲ್ಲ ಅಸೋಗನ್ನೆ ದನಿಗೆಲ್ಲ ಮೆಕ್ಕಿ ಬಾರ್ ಬೊಮ್ಮ ಇರ್ತದೆ ಆರು ಬತ್ತೇರು ಬೆದ್ರಾಗ ಅಪ್ಪಗ ಎಂಗಲೇರು ಪರಂಗಿ ಬೇಟಲ್ಲ ಚಂದ್ರನ ಕಾಲೆಲ್ಲ ಉಂಟು ಬೆದ್ರಾಡು ಕಾರ್ಯದೇವರು ಫೈಲಾನ್ ಮೇರು ಬತ್ತೇರು ಸಂಜೆ ಬಂಡೇರು ಗಿಡಪಲ್ಲ ಗಿಡಪ ಹೊಡಕ ಮಾರೆ ತಾನಂದರ ಬಂದದ್ದು ಬಂಡೇರು ಅಸವನ್ನೇ ಅಲ್ತು ಕೂಡ ಇರ್ತೂರು ಸೇರಿ ಬಲ್ಲದೇರು ಗಿಡ ಅವೇ ವರ್ಷ ನಮ್ಮ ಬೇತ ರಾಜಿ ಸೇರಿ ಮತ್ತೆ ಗಿಡ ಅಂತೀರಿ ಅಲ್ತುವಕ ಕೂಡ ಸೇರಿ ನಾಯರ್ದೇವ್ರ ಗಿಡ ಅಥವಾ ಬುಡ್ಡಿ ಅದೇ ಅಲ್ದ ಕೂಡ ಸೇರಿ ಬಲ್ಲದೇವ್ರಿಗೆ ಸೇರ್ಬೇಕಂದ್ರೆ ಮೆಟ್ಲೆ ಸುರು ಸರಿದಾರೆ ಅಂಚಾನ ಬೊಕ್ಕ ಏರ್ಲ ಏನೋ ಸರಿ ಮಾಡ್ತಾನೆ ನಾತೆಗೆ ಆಪುನ ಜದ ತೂವಡ್ ಬಂದು ಕೂಡ ಶುರು ಮಾಡ್ತೀನಿ ಅವು ಪ್ರಯತ್ನ ಮಾಡ್ತೀನಿ ಆಪು ಜೀವನ ತಾನೇ ಅಂಚೆ ಒಂದೊಲೈತೆ ನನ್ನ ಆಪು ತಿಂದ ಮಾತ್ರ ಬಲ್ಲುಡ ನನ್ನ ಪಾರ ಆಪು ತಿಂದ ನಮ್ಮಡೇಗೆ ಬೀಲೋ ಕೈಗೋರು ರಡ್ಡ ಆಯ್ತು ಅಂಚೆ ಪ್ರಯತ್ನ ಉಲ್ಲೇತೆ ಬೀಲಡೆ ಗಿಡ ಅಜ್ಜಿಯರ ನನ್ನ ಕೆಲವು ಬಂದ್ರೆ ನಂಗೆ ಅಜ್ಜಿಯರ ನನ್ನ ಫಲ ಇಡುವ ಗಿಡ ಉಂಟು ಏರು ಈರಿನ ಅಜ್ಜರು ಪಂಡಿತೇರು ಅಜ್ಜಿಯರ ಅಜ್ಜಿಯರ ಎಂಚ ಅಂದ್ ಕೇಂದ್ರ ಅಂಚ ಐಕವರ ಪ್ರಯತ್ನ ಅದಕ್ಕೆ ನಮ್ಮನ್ನ ಪೂರ ಆಪುಂಡು ಬಲ್ಲದ ನಾಯರ್ದೆಲ್ಲ ಬಲ್ಲದೆಲ್ಲ ಬಲ್ಲದ ಮಲ್ಲ ನಾಯರ್ದ ಮಲ್ಲ ಅಡ್ಡ ಬಲ ಕಣಬಲ ಅಡೆ ಪೂರ ಪಿರ ಬರ್ಪು ಜಂಡ ಏನ ಗುರ್ತಲ ಜೇರ್ತಲ ಜೇರೆಗಲ ಪಿರವರ ಬರ್ಪು ಜಂಡ ಯಾನು ಓಲದನ್ನು ಪ್ರಶಸ್ತಿ ಮುಂದ್ ಬೊಕ್ಕ ಬೊಕ್ಕ ಕೈದ್ ಮಲ್ತದ್ದು ಅಲ್ತು ಬೊಕ್ಕ ಏನು ಬೊಕ್ಕ ಬೊಕ್ಕ ಪ್ರಯತ್ನ ಬತ್ತನು ಮತ್ತೆ ಅಡ್ಡ ಒಂದ್ ಮಲ್ದೆ ಕಳಂಬೇರು ದನಿಕುಲ್ ಮತ್ತೆ ಅಡ್ಡ ಒಂದ್ ಮಲ್ದೇರಿ ಬತ್ತನ ಪ್ರಯತ್ನ ಮಾತ್ರ ನಾನು ಒರಿಯರಣ ಬಲ್ಲದೇರಿ ಗಿಡ ಅಂಚಾದ್ದು ಬತ್ತನು ಓದಿಕ್ಕನು ಗಿರುವಲ್ಲಿ ಗಿಡ ಅದೆಲ್ಲ ಪುದಾರ ಆತನು ಏರು ನಮ್ಮ ಈ ಬಾರಿ ಮಂಡಗಾಚಿಡಿಯವರು ಗಿಡ ಹೊಡಾಪುಂಡು ಈ ಸಾಲು ಎಂಚ ಗಿಡ ನೆಂಚ ಆಪುಂಡು ನೆಸ ಸಾಲು ಗಿಡ ನೆಂಚ ಆಪುಂಡು ನಮಕ್ ಮಾತೆಲ್ಲ ಬೋಡ ಮಂಡೇಡು ಎಂಚ ಗಿಡ ನೆಂಚ ಪಾರು ಇಂಚ ಗಿಡ ನೆಂಚ ನಮ್ಮ ಆಲೋಚನೆ ಬೋಡ ನಂಗೆ ಏರೋದು ನಂಗೆ ಆಸೆ ಏನೋ ಒಂದು ವರ ಮೆಡ್ಲು ಮಾಲ್ಬೋಡು ಒಂದು ಆಸೆ ಬೋಡು ನಮಕ್ ಏರ್ದ ಮಿತ್ ಮೋಕೆಲ ಬೋಡು ಮಾತಲ್ಲ ನಂಗೆ ಮೋಕೆಲ ಬೋಡು ಇರ್ತ ಏರು ಗಿಡನ ಮೆಡ್ಲು ಹಾಪುಂಡು ನಮ್ಮವರ ಮೆಡ್ಲು ಮಲ್ಪನ ಬೋಡು ಒಂದು ಖಾಲಿ ನಮ್ಮ ದುಡ್ಡುಗೆ ಅದರ ತಿಕ್ಕಿನೇರು ಗಿಡ ಅವು ಪ್ರಯೋಜನ ಐತಿ ಗಿಡ ಒಂಜಿ ರಡ್ಡಿ ಏರುಡು ಮಾತ್ರ ಗಿಡ ದಾನೆ ಪಾರು ಜೀವನದ್ದು ಐತ ಆಟ ಬೋಡು ನಮಗೆ ನಾಯಕ್ ಮೆಟ್ಲು ಹಾಪು ನಮಕ್ ಒಂಜಿ ತೇರು ಸರಿ ಆಯ್ತಿಲ್ಲ ಬೊಕ್ಕ ದಂಡ ಪನೋಡು ಒಂದು ಏರು ಬೇತೆ ಏರು ಕಟ್ಟದ ಕೂರುಡು ನಾನು ಎರಡು ಮೆಟ್ಲು ಮಲ್ಪನು ಅವು ನಂಗೆ ಕಾಟ ಬೊಕ್ಕ ಅವು ಆಪುಜಿ ಐಕೆ ಅವು ಪ್ರಯೋಜನ ಐತಿ ಅಂಚೇತನ ಮಾತ್ರ ಎಂಗ್ಲೇನ ಎನ್ನ ಅವು ತಿನ್ನ ನಮ್ಮನ ಫುಡ್ ದಾಲಜ್ಜಿ ಎನ್ನ ಕಾಂಡಲ ಉಣಸ್ ಮಲ್ಪು ನನ್ನ ಚಾ ಬಾರಿ ಎನ್ನ ತಿಂಡಿ ತಿಂದ ಸೀದಾ ಹೋಗು ಬೊಕ್ಕ ಮಧ್ಯಾಹ್ನ ಉಣಸ್ ಬೋಂಡಾಗೆ ಅವು ಪೂಜಾ ತೆತ್ತಿ ಅವು ಮತ್ತೆ ದಾಲಜ್ಜಿ ಅನ್ನ then ಪುನಃ ತಿನ್ ಪುನಃ ಆತೆ ಬೊಕ್ಕ ನಂಗೆ ಗಲೆಗಂಗ ಸರವರ ಹೋಗ್ಜಿ ನೋಡ್పు ಸೇರು ಬೊಕ್ಕ ತಿರ್ಗಾರ ಮಾತ್ರ ಹೋಗ್ ಬಾರಿ ಕಮ್ಮಿ ಇತ್ತು ವರ್ಷ ಉಲ್ಲೆ ಇದ ಮುಟ್ಟ ದೇವರ ದಯೊಟ್ಟು ಜನಕುಲ್ನ ಆಶೀರ್ವಾದರು ಉಲ್ಲೆ ಇದ ಮುಟ್ಟ ನನ ಏನಂದ್ ಗೊತ್ತಿಜ್ಜಿ ನನ್ನ ದೇವರು ಏತ್ ವರ್ಷ ಆಯಸ ಕೊಡ್ತೇರು ಆತ ವರ್ಷ ನನ್ನ ಪಾರ ಉಂಡು ಅವೈಟು ಉಂತೊಡು ಉಂತೊಡೆ ಫಲಾಡ್ ಬೊಕ್ಕ ಎನ್ನ ಕೆಲ ಅಭಿಮಾನಿಗಳು ಕೆಲ ಫಲಾಡ್ಲ ಅವರ ಗಿಡ ತೂವೋಡು ತೂಕ ಒಂದೇನು ಬಲ್ಲ ದೇವ್ರು ಯಾರು ಗಿಡ ಪೂಜೆ ತೀರುಜಿಂದ ಆಯ ಬೊಕ್ಕ ಮಾತ್ರ ಐದು ಗಿಡ ಅಜ್ಜಿ ಅಂಚೆ ಪಲಾಡು ಕುದಿಟ್ಟು ಉಂತುನ ಇಡುತ್ತೆ ನನ್ನ ಈ ನಾನು ಬಂದ ಉಂತುಂಡ ಹೆಚ್ಚಿಗೆ ಅಂಡ ಬೊಕ್ಕ ಎಲ್ಲ ದನಿಕುಲು ನೆರಪೇರು ಬಂಡ ಏನು ಉಂತಾರ ಹೋಯ್ತು ಜಿನ ಕುದಿ ಹಾ ಹತ್ತಾಲ ಹೆಚ್ಚಿಗೆ ಅಂಡ ಕಂಟಾಟ ಮತ್ತ ಅದು ಬಲ್ಲದೆರಡು ಮತ್ತ ಇನ್ನ ಗಿಡವನಾಗ್ಲು ಉಲ್ಲೇರು ಬಂದ ಆಗ್ಲು ಆಸಿಡ್ ಅದೇ ಎಲ್ಲದಲ್ಲ ಹೆಚ್ಚಿಗೆ ಅಂಡ ಎಲ್ಲ ನೆರಪು ನಿಕ್ ಬೋಡ ಮತ್ತ ನಿಡ ನಿಡಾದ ಹತ್ರ ತಮ್ಮಾರ ಏರು ಕಿದ್ದೆಟ್ಟು ಕಟ್ಟಿದ್ದೇನೆ ಮಂದೆರಡ ಅಂಚ ಐಕ್ ಅಂಚನ ಪೋರವಲ್ಲಿ ನಮ್ಮ ಕಾಪಿಂದ ಬೊಕ್ಕ ಮಾತ್ರ ಐಟ್ ಬೂರಾಡು ಏನಲ್ಲಾಡು ಅಂಚ ಬಲ್ಲ ಗಿಡ ಪಿಜರ್ ಬೊಕ್ಕ ಕಾನಪಲ ಕಾನಪಲ ಆಟ.